ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಇಂಚೂರು ಮಾತೆಲ್ಲ ತುಲೆ ಏನಂಜಿ ಎನ್ನಂಜಿ ಸೈಟ್ ಪಂಡ ಎನ್ನಂಜಿ ಕೆಲಸ ನಡತ್ತೊಂದು ಪುಣಂಚಿನಂಜಿ ಸೈಟ್ ಬರ್ತದೆ ಮುಲ್ಪ ಎನ್ನ ಕೆಲಸ ಆಯಿತು ಬೇಡ. ಕೆಲವೊಂದು ಸರ್ತಿ ಈ ಬೇಲೆಯಲ್ಲಿ ಪೂರ ತೂಡಾಪು ಏರು ದಾಯ್ತ ಮಲ್ತೊಂದುಳ್ಳೇರು ಓಳು ಮೊಬೈಲ್ ತಂದು ಉಪ್ಪೇರು. ಕೆಲ ಸರ್ತಿ ಎಂಚಿನ ಪೂರ ಬೇಲೆ ಮಲ್ತೊಂದುಳ್ಳೇರು ಅಂತ ಪಂಡದು. ಕೆಲ ಸರ್ತಿ ನಮ್ಮ ಊಡೆ ಮಿನಿ ಅಂಚ ಮಿನಿ ಚಕ್ ಮಲ್ಪೇರ ಪೋಂಡ ನಮ್ಮನ್ನು ನೆರವೇರು ದಯ ಪಂಡ ಬೇಗ ದಾಲ ಬೇಲೆ ಪೂಜಿ ಪಂಡ ಫುಲ್ ಚಕ್ ಮಲ್ತೊಂದೇ ಇಪ್ಪು ಅಂತ ಪಂಡದು. ಸೊ ಮುಲ್ಪದುಲೆ ನಮ್ಮ ಬೇಲೆನವೇ ಓಲ್ ಪೂರ ಏರ್ ಪೂರ ದಾಯ್ತ ಪೂರ ಮಲ್ತಂದು ಉಳ್ಳೇರಂದು ಪಂಡದು ಪೂರ ಜಸ್ಟ್ ಒಂಜಿ ರೌಂಡ್ ಪೋದು ತೂಡಾಪಡು ತುಲೆ ಯಾನಿತ್ತೆ ಒಂಜಿ ಜಸ್ಟ್ ಒಂಜಿ ಚೆಕ್ ಮಲ್ತೊಂದುಲ್ಲೆ ಸ್ವಲ್ಪ ಸ್ಟಾರ್ಟಿಂಗ್ ಡೇ ಪೋಂಡ ಮುಗ್ಲು ಬರೋದಲೆ ಮೊಬೈಲ್ ಪೂರ ಒತ್ತೊಂದುಲ್ಲೇರು ಪಂಡದುಲೆ ತುಲೆ ಪಂಡ ಇತ್ತೆ ಪಂಡ ಒಂಜಿ ಲಂಚ್ದ ಟೈಮ್ ಈ ಟೈಮ್ ಪೂರ ಕೆಲವು ಅಗ್ಲಿಗೆ ರೆಸ್ಟ್ ಪುಡತ. ಸೊ ಅಂಚದಾಗ್ಲಿನ ದಾಲ ಪನೀರ್ ಆಪ್ಜಿ ಇಲ್ಲ ಮುಲ್ಪ ಬರೋದಲೆ ಮುಗ್ಲು ಈ ಅಕೋಸ್ಟಿಕ್ ಪ್ಯಾನಲ್ನ ಇನ್ಸ್ಟಾಲೇಷನ್ ಮಾಡ್ತಂದ್ರೆ ನೀಟಾದ ಇಲ್ಲ ಈ ಒಂಜಿ ಕ್ಯಾಬಿನಿಗೆ ಮುಲ್ಪದಲೆ ಎಲೆಕ್ಟ್ರಿಷಿಯನ್ದಾಗಲೇ ವರ್ಕ್ ಮಾಡ್ತಾ ಮೇಲೆ ಈ ಒಂದು ಸೈಡ್ ಓಕೆ ತರ ಇಂಚ ದುಂಬು ದಿನ ಪಂಡ ದುಂಬು ಪೋಡ್ದಾನಾಗತ್ತಲೆ ಮುಲ್ಪ ಬರೋದಲೆ ಟೈಲ್ಸ್ದ ಬೆಲೆ ಪೂರ ಮಾಡ್ತದಲ್ಲ ಟೈಲ್ಸ್ ಬುಕ್ಕ ಮಾರ್ಬಲ್ದ ಬೆಲೆ ಪೂರ ಒಂದುಂಟು ಈ ರೀತಿ ಸೊ ನಾನು ಈ ಒಂಜಿ ಎತ್ತ ಈ ಸೈಡಿಗೆ ಬರ್ತನಲ್ಲಿ ಮುಲ್ಪದಲೆ ಕೆಲದಾಗ್ಲು ಕುಲೋಂದುಲ್ಲೇರು ಕೆಲದಾಗ್ಲದಲೆ ಅಗ್ಲಗ್ಲ ಪಾಡಿಗೆ ಆಯ್ತಾನ ಒಂದು ಕೆಲಸ ಮಲ್ತೋದು ಇರ್ತದೆ ಫುಲ್ ರೀತಿಡೆ ಈ ರೀತಿ ಕೆಲಸ ಪುರ ಮಲ್ತೊಂದು ಉಪ್ಪೇರು ತುಲೆ ಈ ರೀತಿ ಅಗ್ಲಗ್ಲ ಪಾಡಗು ಅಗ್ಲಗ್ಲ ಕೆಲಸ ಮಾಡ್ಕೊಂಡು ಪಂಡ ಅಗ್ಲೇ ಕೊರ್ನಂಚಿನ ಜವಾಬ್ದಾರಿನ ಆಗ್ಲೇ ಮಲ್ತೋ ಒಂದು ಉಪ್ಪೇರು. ಈ ಸೈಡ್ಗೆ ಬತ್ತನ ಫುಲ್ ತುಲೆ ಒಂಜಿ ಪ್ಯಾಂಟ್ರಿದ ಮಾರ್ಬಲ್ ಪಾಡಿರ ಫುಲ್ ಸೆಟ್ ಮಲ್ತು ದೀತೇರಿ ತುಳೆ ಈ ರೀತಿ ಫ್ರೆಂಡ್ಸ್. ಎಂಚಿನ ಪೂರ ವರ್ಕ್ ಮಲ್ತೊಂದುಲ್ಲೇರು ಪೂರ ಜನಕ್ಕೆ ಪೂರ ದಾಯ್ತು ಪೂರ ಮಲ್ತೊಂದುಲ್ಲೇರು ಅಂತ ಪಂಡದು ನಮ್ಮೊಂಜಿ ಸೈಟ್ ಇಡ್ತೀಯ ಪಂಡ ಇತ್ತೆ ಇಂಚನದ ಪಂಡ ಜಸ್ಟ್ ಒಂಜಿ ಪಂಡ ಲಂಚ್ ಅವರ್ ಪಂಡ ಈ ಟೈಮ್ ಆಗ್ಲೇ ಫ್ರೀ ಆದ ಕೆಲಸ ಮಲ್ತೇರಲ್ಲ ಕೆಲಸ ಮಂತಜೇರಲ್ಲ ಪ್ರಾಬ್ಲಮ್ ದಾಲಜಿ ದಯ ಪಂಡ ರೆಸ್ಟ್ ಟೈಮ್ ಆತ. ಸೊ ಇಂಚಿನ ಪೂರ ಒಂಜಿ ಎಂಕ್ಲ ಸೈಟ್ ಪೂರ ನಡ್ತೋ ಒಂದು ಉಪ್ಪುಡು ಬೇಲೆಗ್ಲು ಪೂರ ಓಕೆನಾ. ಬೈ ಬೈ. ನೆಕ್ಸ್ಟ್ ಒಂಜಿ ವಿಡಿಯೋ ಎಂಕ್ಲ ಬರ್ಪ ಒಂಜಿ ಹೊಸ ಕಂಟೆಂಟ್ ದೆತ್ತೊಂದು ಓಕೆನಾ. ಬೈ ಬೈ.